Hi everyone, welcome back to Shwe Creativity. ಇನ್ನಿತ ವಿಡಿಯೋಲ ರಬ್ಬರ್ ಬ್ಯಾಂಡ್ದ ಬ್ರೆಸ್ಲೈಟ್ಸ್ ಇನ್ನಿತ ವಿಡಿಯೋಡ್ಲ ರಬ್ಬರ್ ಬ್ಯಾಂಡ್ದ ಕುಡಂಜಿ ವೆರೈಟಿದ ಬ್ರೆಸ್ಲೈಟ್ ಏನು ಮಂತು ತೋಜೊಂದುಲ್ಲೆ ಒಂದು ನಿಕಲೆಗ್ ಗೊತ್ತಿಪ್ಪು ಯಾನ್ ಕೊಡದ ವಿಡಿಯೋಡೆ ಪಂತೆ ರಬ್ಬರ್ ಬ್ಯಾಂಡ್ ಪಾಡ್ದೆ ಇಂಚ ಮನ್ಪುನ್ ಪಂದು ಸೊ ಇನ್ನಿಲ್ಲ ಯಾನ್ ಒಂದೇನೆ ಯೂಸ್ ಮಂತೊಂದುಲ್ಲೆ ಇನ್ನಿ ಮಾತ್ರ ಯಾನ್ ಬೀಡ್ಸ್ ಯೂಸ್ ಮಂತೊಂದುಲ್ಲೆ ಯಾನ್ ಈ ಟೈಪ್ದ ಬೀಡ್ಸ್ ಇಂದೆ ತೊಂದೆ ಕೆಲವು ಯಾನ್ ಆಲ್ರೆಡಿ ಮಂತ್ ದೀವಂದೆ ಒಂದೇನು ಮನ್ಪಿರದಲ್ಲ ಬಂಗೆ ಇಜ್ಜಿ ರಬ್ಬರ್ ಬ್ಯಾಂಡ್ ಅನ್ನಿ ಕ್ಲಿಂಚದೆ ತೊಂದು ಮತ್ತೆ ಹೋಲ್ದುಲೆ ಪಾಡ್ದು ದಿಯರ್ಡ ಅಂದು ಸುರುಕೆ ಮಲ್ತದಿಂದ ನಮಕ್ ಮನ್ಪೆರೆ ಈಸಿ ಪಂದು ಇತ್ತ ಎಲ್ಲೋದಲ್ಲ ಅಂಚನೆ ಪಾಡುಂದೆ ಇಂಚ ಮಂತ್ ದಿಯರ್ಡ ಅಂದು ಇತ್ತೆ ನಮ್ಮ ಮನ್ಪೆರೆ ಸ್ಟಾರ್ಟ್ ಮಾಡ್ತದ ಯಾನ್ 4 ಬ್ಲೂ 4 ಗ್ರೀನ್ 4 ರೆಡ್ 4 ಯೆಲ್ಲೋ ಅಂಚ ಮಂತಂದುಲ್ಲೆ ಸೊ ಯಾನ್ 4 ಮಂತ್ ದೀವೊಂದೆ ಕಮ್ಮಿ ಹಣ್ಣು ಪಂದಂಡ ಫಸ್ಟ್ದ ಒಂದು ನೆನಪು 8 ಶೇಪ್ ಪಡೊಂಡ್ಲೆ ಕಮ್ಮಿ ಹಣ್ಣು ಪಂದಂಡ ನಮ್ಮ ಎಕ್ಸ್ಟ್ರಾ ಮನ್ಪೊಲಿ ಒಂದು ನಿಕಲು ಹೈಟ್ ಮನ್ಪುನ ಹತ್ರ ಅದು ಇಂಚ ಮಂತೊಮ್ಮಿನ್ ಬೆಟರ್ ಇಂಚ ತಿಕ್ಕೊಂಡ ನಿಕಲಿ ಮುಲ್ಪ ತಿಕ್ಕೈರಿ ಈಸಿ ಆಗ್ತದೆ. ಸೆಕೆಂಡ್ ತಿಕ್ಕೆ ಫಸ್ಟ್ ಗಾಡಿನ ಅಂಚನೆ ಥರ್ಡ್ದ ನಮ್ಮ ಫಸ್ಟ್ ಡೇ ರೇಂಜ್ ಮಂತೊಂಡ ನಮಗೆ ಬಂಗ ಪೂಜ ಖಾಲಿ ಈತ ನೆನಪು ದಿಯರ್ಡಾಂಡ್ ಸುರುತ ಒಂಜಿ ಪಾಡಿನಾಗ 8 ಶೇಪ್ ಪಾಡೋನು ನೆಕ್ಸ್ಟ್ದ ಫಸ್ಟ್ ಒಂಜಿ ಪಾಡಿ ಬೊಕ್ಕ ಬ್ಯಾಕ್ದ ವಿನವಿತ್ತು ಕವರ್ ಮಂತಂ ಪೋಪುನು ಈತೆ ನೆಟ್ಟಿಪ್ಪುನ ಟ್ರಿಕ್ಸ್ ಬಟ್ ಡಿಸೈನ್ ಎಂಚ ಡಿಸೈಡ್ ಆಪುನ್ ಪಂಡ ಇಟ್ಲು ಆ ಪ್ಯಾಟರ್ನ್ ವಾ ಟೈಪ್ ಮಂತೊಂದುಲ್ಲರ್ ಪಂಡ ನೆಕ್ಸ್ಟ್ ಎಪಿಸೋಡ್ ಯಾನ್ ಕುಡಂಜಿ ವೆರೈಟಿ ತೋಜವೆ ನಿಕಲಿಗ್ ಪೂರ ವೆರೈಟಿಲ ನಿಕಲ್ ಟ್ರೈ ಮನ್ಪೊಲಿ ಓಲ ಆಪುಜಿ ಬಂದಿಜ್ಜಿ ಕ್ರಾಫ್ಟ್ ಇಂಟ್ರೆಸ್ಟ್ ಇಪ್ಪಡು ಇಪ್ಪಂದು ಕುಲ್ಲಡು ಒಂದು ನಿಕಲಿ ತೂವನ ನಿಂಗೆ ಗೊತ್ತಾದಿಪ್ಪು ದಾಲ ಬಂಗ ನೀಚಿನೆತ್ತು ಸೋತುಲೆ ಈತ್ ಮಲ್ಲಾಂಡ್ ನನ್ನ ಈತು ಲೆಂತ್ ಯಾವೇನು ಕಲಿದು ಓಕೆ ಇತನೆಕ್ಕು ಹುಕ್ ಪಾಡ್ಗೆ ನಾನು ಕೋಡೆನೆ ಬಂದಿತ್ತೆ ನಿಕಲು ಸುಮಾರು ವೆರೈಟೀಸ್ ಬರ್ಕೊಂಡು ಹುಕ್ಕೊಡು ಲಾಕ್ ಮಾಡ್ತಾರೆ ಅಂಡು ತುಲಿ ಈತೆ ಬೇಲೆ
5 ನಿಮಿಷದಲ್ಲ ಇಡೆ ಎಂಕಲ್ನ ಬ್ರೆಸ್ಲೆಟ್ ರೆಡಿ ಆ್ಯಂಡ್ ತೂವೆರೆಗ್ಲ ಅಟ್ರಾಕ್ಟಿವ್ ಆದುಂಡು ಕಲರ್ಫುಲ್ ಆದುಂಡು ಡಿಫ್ರೆಂಟ್ ಆದುಂಡು ಟೈಮ್ಲೆ ಜಾಸ್ತಿ ಇದ್ದೊಂದುಜಿ ನಿಕಲ್ನ ಟ್ರೈ ಮನ್ಪುಲೆ. ಈ ವಿಡಿಯೋ ನಿಗಲ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ವಿಡಿಯೋ ತೂವಂದಿತ್ತರಡ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಂತದ್ದು ನನ್ನ ದುಂಬಗ್ ಬರ್ಪಿನ ನೋಟಿಫಿಕೇಶನ್ ಆಟೋಮೆಟಿಕ್ ಆದ ತಿಕ್ಕೊಳಕ್ಕೆ ಮನ್ಪುಲೆ ನನಾತ್ ಕ್ರಾಫ್ಟ್ ಕ್ರಿಯೇಟಿವ್ ವಿಡಿಯೋಸ್ ತೊಟ್ಟು ನಿಕಲ್ನೆದು ಬರ್ಪ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್.